ಮಾಮೂಡ್ದಾದಿ ಇಲ್ಲೇ ಸ್ವರ್ಗ. ಸೀತೆಗೆ ಶ್ರೀ ರಘುನಾಥ ಚಂದ್ರಮಗೆ ಭೂತಳ ಜಾತಿಗೆ ಭುವನಾಧಿಪಗೆ. ಏತೆ ಬಂಗಾಂಡಲ ಮಡಿ ಬುಡ್ರೆ ಬಲ್ಲಿ ಪನ್ಪಿನ ಅರನ ಆದರ್ಶ. పొన్ను జోకులు ఓద్దిరే బల్లి పన్పు నక్లిది యాన్ ಶಾಪನೆ ಕುರುಪಣೆ. ಆರು ಎನ್ನನು ಮಗಳೇ ಬಂದು ಬಾಯಿನೆಲಿಕ್ಕೆ ಲೆಪ್ಪುನಗ ಎನ್ನ ಪೊಪ್ಪನೆ ಎನ್ನ ಕಣ್ಣೆದುರು ಬತ್ತಿಲೆ ಕಾಪುಂಡು. ಎಲ್ಲಿ ಸ್ತ್ರೀಯರನ್ನು ಗೌರವಿಸಲಾಗುತ್ತದೆಯೋ ಅಲ್ಲಿ ದೇವತೆಗಳು ಪ್ರಸನ್ನರಾಗುತ್ತಾರೆ. ನಮಸ್ಕಾರ, ನೀವು ನೋಡ್ತಾ ಇದ್ದೀರಾ V4 ನ್ಯೂಸ್. ನಾನು ದೀಕ್ಷಾ ಬಂಗೇರ. ಸೊ ಇವತ್ತು ನಾನು ಚಿತ್ರತಂಡದ ಜೊತೆ ಮಾತುಕತೆ ಕಾರ್ಯಕ್ರಮದಲ್ಲಿದ್ದೀನಿ. ಸೊ ಯಾವ ಚಿತ್ರತಂಡ ನೀವು ಇವಾಗಲೇ ನೋಡಿದ್ದೀರಾ, ಪಿದಯಿ ಚಿತ್ರತಂಡ. ಈ ಸೌಂಡಿಂಗೇ ಒಂಥರ ಪಿದಯಿ ಅಂದ್ರೆ ಏನು? ಎಸ್, ನೀವು ಡೆಫಿನೆಟ್ಲಿ ಅಂದ್ಕೊಂತೀರಾ ಮುಟ್ಟು ಆಗಿರ್ಬೋದಾ, ಏನು ಹೊರಗೆಯ ಒಳಗೆಯ, ಈ ಥರದ ಕನ್ಫ್ಯೂಷನ್ಸ್ ಖಂಡಿತ ಬಂದೇ ಬರುತ್ತೆ. ಸೊ ಪಿದಯಿ ಅಂತ ಅಂದ್ರೆ ಅವ್ರ ಬಾಯಲ್ಲೇ ಕೇಳೋಣ. ಯಾಕಂದ್ರೆ ಈ ಸಿನಿಮಾದ ನಿರ್ದೇಶಕರಾಗಿರುವಂತಹ ಸಂತೋಷ್ ಮಾಡ್ ಅವರಿದ್ದಾರೆ. ಮೊದಲನೇದಾಗಿ ಈ ಕಾರ್ಯಕ್ರಮಕ್ಕೆ ನಿಮಗೆ ಆತ್ಮೀಯ ಸ್ವಾಗತ. ನಮಸ್ಕಾರ. ಎಲ್ಲ V4 ವೀಕ್ಷಕರಿಗೂ ನನ್ನ ತುಂಬ ಹೃದಯದ ನಮಸ್ಕಾರಗಳು. ಓಕೆ ಸರ್, ಫಸ್ಟ್ ಕ್ವಶನ್, ಪಿದಯಿ ಅಂದ್ರೆ ಅದು ಕ್ವಶನ್ ನಮ್ಗೆ ಏನು ಹುಡುಗಿರ್ ಮೇಲೆ ಹೋಗುತ್ತಾ ಸ್ಟೋರಿ ಅನ್ನೋದೇ ಮೈಂಡ್ಗೆ ಬರೋದು ಮೊದಲನೇದಾಗಿ. ಸೊ ಅದು ಅಂದ್ರೆ ಏನು? ವಿದಾಯ ಅಂದ್ರೆ ಅದುವೇ ಹೊರಗೆ ನಾವು ಮೆನ್ಸ್ಟ್ರೇಷನ್ ಆಗುವಾಗ ನಾವು ಹಳೆಯ ಸಂಪ್ರದಾಯ ಪ್ರಕಾರ, ನಿಮಗೆ ಹೇಗೆ ಗೊತ್ತಿದೆ ಗೊತ್ತಿಲ್ಲ, ನಮಗಂತೂ ನಾವು ಚಿಕ್ಕದಿರುವಾಗೆಲ್ಲ ಮೆನ್ಸ್ಟ್ರೇಷನ್ ಆದ್ರೆ ನಾವು ಹಳ್ಳಿಗಳಲ್ಲಿ ಈಗಲೂ ಕೆಲವರು ಹೊರಗೆ ಕೂತ್ಕೊಳ್ಬೇಕಾಗ್ತದೆ. ಹೌದು, 5 ದಿವಸ ಲೆಕ್ಕ ಇದೆಲ್ಲ, 5 ದಿವಸ 7 ದಿವಸ ಹೌದು, 3 ಡೇಸ್ 5 ದಿವಸ ಆದ್ಮೇಲೆ ದೇವಸ್ಥಾನಕ್ಕೆ ಹೋಗ್ಬೋದು, ಆಮೇಲೆ ಅಡಿಗೆ ಹಾಗೆಲ್ಲ ಇದೆ. ನನಗೂ ಅದ್ರ ಬಗ್ಗೆ ತುಂಬಾ ಗೊತ್ತಿಲ್ಲ. ಅದೇ ವಿಷಯ ಇಟ್ಕೊಂಡು ಸಿನಿಮಾ ಮಾಡಿರೋದು. ಇಲ್ಲರಿಗೂ ಆ ವಿಷಯ ಇಟ್ಕೊಂಡು ಯಾರು ಸಿನಿಮಾ ಮಾಡಿರ್ಲಿಲ್ಲ. ಅದು ಫಸ್ಟ್ ಟೈಮ್ ಆ ವಿಚಾರದ ಬಗ್ಗೆ ಸಿನಿಮಾ ಆಗ್ತಿರೋದು ಫಸ್ಟ್ ಟೈಮ್ ಅಂತ ನಾನು ತಿಳ್ಕೊಂಡಿದ್ದೇನೆ. ಯಾಕಂದ್ರೆ ನಾನು ಇದ್ರ ಬಗ್ಗೆ ತುಂಬಾ ಸರ್ಚ್ ಮಾಡಿದ್ರೆ ಬರಲಿಲ್ಲ. ಅದು ತುಳುವಲ್ಲಿ ಆಗ್ತಾ ಇದೆ. ಅದು ಈಗ ಕೋಲ್ಕತ್ತಾ ಫಿಲ್ಮ್ ಫೆಸ್ಟಿವಲ್ ಅಲ್ಲಿ ಆಗ್ಲಿ, ಶಿಮ್ಲಾದಾಗ್ಲಿ, ಜಾರ್ಖಂಡ್ ಫಿಲ್ಮ್ ಫೆಸ್ಟಿವಲ್ ಆಗಲಿ ಅವಾರ್ಡ್ ಅಲ್ಲಿ ತೆಗೆದು ಈಗ ಬ್ಯಾಂಗ್ಳೂರ್ ಫಿಲ್ಮ್ ಫೆಸ್ಟಿವಲ್ ಅಲ್ಲಿ ಬೆಸ್ಟ್ ಸೆಕೆಂಡ್ ಸಿನಿಮಾ ತೆಗೆದು ನಾವೀಗ ಥಿಯೇಟರ್ಗೆ ಬರ್ತಾ ಇದ್ದೇವೆ. ಒಳ್ಳೆ ಸಿನಿಮಾ ಅಂತ ಅಲ್ಲಿಂದೆಲ್ಲ ಅಪ್ರಿಸಿಯೇಷನ್ ಸಿಕ್ಕಿತ್ತು. ಈಗ ನಾವು ಮೇ 9ಕ್ಕೆ ನಾವು ರಿಲೀಸ್ ಮಾಡ್ಲಿಕ್ಕೆ ನಾವು ರೆಡಿ ಆಗಿದ್ದೀವಿ. ಪಿದೈ ಬರೋದಕ್ಕೆ ರೆಡಿ ಆಗಿದ್ದೀರಿ, ಒಳಗಿದ್ದೀರಿ ಇವಾಗ ಅಲ್ವಾ? ಈಗ ಪಿದೈ ಬರ್ಲಿಕ್ಕೆ ರೆಡಿ ಆಗಿದೆ. ಇವಾಗ 9th ಮೇ 9th ಪಿದೈ ಸಿನಿಮಾ ಪಿದೈ ಬರೋದಕ್ಕೆ ರೆಡಿ ಆಗಿದೆ. ತುಳು ಲ್ಯಾಂಗ್ವೇಜ್ ಅಲ್ಲಿ ಪಿದೈ ಅಂತ ಅಂದ್ರೆ ಹೊರಗೆ. ಬರ್ಪುಣ್. ಓಕೆ, ಅದೊಂದು ದೊಡ್ಡ ಖುಷಿ. ಸೊ ಪಿದೈ ಬರ್ಲಿಕ್ಕೆ ರೆಡಿ ಆಗಿದೆ. ನಾವು ಮೇ 9ರ ತನಕ ಕಾಯ್ಬೇಕು. ಅದಕ್ಕಿಂತ ಮುಂಚೆ ಒಂದಿಷ್ಟು ವಿಷಯನ ನಾವು ತಿಳ್ಕೊಳ್ಳಿಕ್ಕಿದೆ. ತುಳುವಲ್ಲಿ ಸ್ವಲ್ಪ ಟ್ರೈ ಮಾಡೋಣ, ನನಗೆ ಆಸೆ. ನಮ್ ಖುಷಿ. ಪಿದೈ ಸಿನಿಮಾ ಕತೆ ಹೇಗಿದೆ ಅಂತ, ಕತೆ ಎಂಚೋಂಡು ಪಂಡ ಫಸ್ಟ್ ಯಾನ ಎಲ್ಲಿ ಉಪ್ಪುನಾಗ ಎನ್ನ ಅಪ್ಪೆ ಪಿದೈ ಆನಗ ಎಂಕ್ಲು ಎಲ್ಲಿ ಜೋಕ್ಲಾದ ಏಪಲ ಅಮ್ಮನ ಕೈಟು ಪೋಡು, ಅಮ್ಮನ ಮಡಿ ಜಪ್ಪುಡು ಮಾತಾಡು. ಅಂಡ ಈ ಪಿದೈ ಟೈಮಿಗೆ ಆಕ್ಚುಲಿ ಮಿಸ್ಸಿಂಗ್ ಆರು ಒಂಜಿ ರೂಮ್ ಉಪ್ಪಡು ಇಜಿಂದ ಇಲ್ಲದ ಪಿದೈ. ಎಂಗ್ಲು ಊರಿಗೆ ಪೋಂಡ ಇಲ್ಲದ ಪಿದೈ ಒಂಜಿ ರೂಮ್ ಉಪ್ಪಡು. ಅವು ಅಪ್ಪಗ ಮುಟ್ಟಿರಬಲ್ಲಿ ಮುಟ್ಟಿನ ಡ್ರೆಸ್ ಪೂರ ತಿರ್ಗ ಮೀದು ಬರೋಡು ಅಂಚಿನ ಮಾತ ಆರ್ಥೋಡಾಕ್ಸ್ ಫ್ಯಾಮಿಲಿ ಹಿಡಿತ. ಅವು ಅಪ್ಪಗನೆ ಅವೊಂಜಿ ಏತು ಬಂಗಾತೆ ಲೇಡೀಸ್ಗೆ ಅಂತ ಅವು ಆ ಒಂಜಿ ಮೂಮೆಂಟ್ ಅವು ಆ ಕ್ವಶನ್ ಏಪಲ್ಲ ಇತ್ತು ಡೆಫಿನೆಟ್. ಬೊಕ್ಕ ಅವು ಕಂಟಿನ್ಯೂ ಅಂಡ್ ಬೊಕ್ಕ ಇಂಕ್ಲ ಕಲ್ಚದ ಭಾಗ ಅಂದ ಅವು ದಾಯಿ ಅಂದ ಪಂಡ ಅವು ಮಸ್ತ್ ರೀಸನ್ ಪನ್ಪಿಲ್. ಓಕೆ, ಅವು ಅಂಚಿನ ಕೆಲವೊಂಜಿ ನಂಬಿಕೆ ಎಂಕ್ಲು ಕ್ವಶನ್ ಪನ್ಪಿಲ್ಲ. ಮಸ್ತ್ ವಿಷಯ ಉಂಟ ಅಂಚನೆ ಪೋಂಡು. ಲಾಸ್ಟ್ ಟೈಮ್ ಎಂಕ್ಲು ಒಂಜಿ ಮೂಗಜನ ಕೋಳಿ ಪಂಡ ಒಂಜಿ ಪಿಕ್ಚರ್ ಮಂತ ಅರೆ ಭಾಷೆಯಿಂದ ಒಂದು ಸುಳ್ಯ ಲ್ಯಾಂಗ್ವೇಜ್ ಅಲ್ಪ ಐಟ್ ಫಸ್ಟ್ ಸಿನಿಮಾ ಮಂತ ಒಂದು ಜೋಕ್ಲ ಪಿಕ್ಚರ್ ಐಟ್ ಎಂಕ್ಲ ಅವಾರ್ಡ್ ಪೂರ ತಿಕ್ಕಿದ್ರೆ ಅಲ್ಪ ಆಯ್ತ ರೈಟರ್ ರಮೇಶ್ ಶೆಟ್ಟಿಗಾರ್ ಬಂದು ಮಂಜೇಶ್ವರಿ ಆರಡ ನೆಕ್ಸ್ಟ್ ಪಿಕ್ಚರ್ ಕತೆ ಇಂಚ ಡಿಸ್ಕಷನ್ ಮನ್ಪನಾಗ ಆರು ನೋವೆಲಿಸ್ಟ್ ಆರು ಎಂಚಿನ ಒಂಜಿ ಕತೆ ಥಾಟ್ ಬತ್ತಿಲ್ಲ ಜಸ್ಟ್ ಫೋನ್ ಒಂಜಿ ಅವು ಡಿಸ್ಕಸ್ ಮಾಡ್ಕೊಂಡು ಒಂಜಿ ಕ್ರಮ ಉಂಡು. ಆರು ಬ್ಯಾಂಗ್ಳೂರ್ ವರ್ಕ್ ಹೋಗ್ತೈತೆ. ಆರು ಒಂಜಿ ಮಲ್ಟಿನ್ಯಾಷನಲ್ ಕಂಪನಿ HR ಹೆಡ್ ಆಗಿರ್ತಾರೆ. ಅವರು IT ಪ್ರೊಫೆಷನಲಿಸ್ಟ್.
ಅಪ್ಪಗ ಆರು ಒಂಜಿ ಶಾರ್ಟ್ ಫಿಲ್ಮ್ ಸ್ಟೋರಿ ಬಂದು ಇಂದು ಪಂಡೇರು ಪಿದಾಯಿ ಆರ್ನ ಒಂಜಿ ಆರು ಊರಿಗೆ ಬಂದಾಗ ಒಲ್ಪನ ತೂಯಿನ ಜಸ್ಟ್ ತೂಯಿನ ಒಂಜಿ ವಿಷಯ ಶಾರ್ಟ್ ಫಿಲ್ಮ್ ಅನ್ಪಗ ನಾನು ಅಪ್ಪಗ ಎಂಕ ಅವು ರಮೇಶ್ ಅಣ್ಣಿಂದ ಎಡ್ಡೆ ಉಂಡು ಎಂಕ್ಲಿಗೆ ಪಿಕ್ಚರ್ ಮನ್ಪಗ ಅಂತ ಅಂಚ ಸುರಾಯಿನ ಒಂಜಿ ಜರ್ನಿ ಎಂದು 2 ವರ್ಷ ಅಂಡವು 2 ವರ್ಷ ದುಂಬದ ಆಯ್ನೆ ಅಪ್ಪಗ ಅವು ಎಂಕ್ಲಿ ಡಿಸ್ಕಸ್ ಮಾಡ್ತಿತ್ತ ಅಪ್ಪಗ ಇಂದು ಮೂಗು ಜನ ಕೋಳಿ ಪಿಕ್ಚರ್ ಜಮ್ಮು ಕಾಶ್ಮೀರ ಒಂಜಿ ಫಿಲ್ಮ್ ಫೆಸ್ಟಿವಲ್ ಎಂಕ್ಲ ಅವಾರ್ಡ್ ತೆಕ್ಕಿದ್ರು ಅಂಚ ಅಲ್ಪ ಪೋನಾಗ ಅಲ್ಪ ಪೋದು ಆ ಪಿಕ್ಚರ್ ಪ್ರೊಡ್ಯೂಸರ್ ಕೆ ಸುರೇಶ್ ಸರ್ ಅಂತ ಬಂದು ಅವು ನಮ್ಮ ಕನಸು ಬ್ಯಾನರ್ ಪಿಕ್ಚರ್ ಆಯ್ನವು ರೂಮ್ ಇಂಚೆ ಪಾತ್ರ ಉಪ್ಪನಾಗ ಆಗ ಆರ್ಡ ಎಂಕ್ಲು ಇಂದ ಹೊಸ ಪಿಕ್ಚರ್ ಕತೆ ಏನು ಪಂಪೆ ಡಿಸ್ಕಸ್ ಪಂಪೆ ಒಂದು ಅಪ್ಪಗನೆ ಇಂಕ್ಲು ಪಂಡ ಇವರು ಪ್ರೊಡ್ಯೂಸ್ ಮನ್ಪಿನ ಗೊತ್ತಿದೆ ಅಣ್ಣ ಆರ ಅಪ್ಪಗೆಲ್ಲ ಅವು ಮುಗಿತಿದ್ವಿ ಪಾಪ ಆರು ಕಾಸು ಬಾರ್ದು ರಿಟರ್ನ್ ಎಲ್ಲ ಬರೋಡತ್ತೆ ಅಪ್ಪಗ ಇದು ಯಾರೆಲ್ಲ ಇದು ಪನ್ಲೆ ಎಂದು ಬಂದು ಎಂಕ್ಲು ಪಂಡಗ ಆರು ಅಲ್ಪ ಬಾರಿ ವಾವ್ ಎಕ್ಸೈಟೆಡ್ ಆಯ್ರು ಆ ಒಂದು ವಿಷಯ ಆರ್ಲ ಒಂಜಿ ಬ್ರಾಹ್ಮಣ್ ಆರುಗಳ ಈ ವಿಷಯ ಆರ್ಲೆಗೆಲ್ಲ ಸ್ಟ್ರೈಕ್ ಅಂಡ್ ಆರು ಇದು ಯಾನೆ ಮನ್ಪೆ ಎಂದು ಬಂಡೇರು ಅಂಚ ಆ ಪಿದಾಯಿದ ಒಂಜಿ ಜರ್ನಿ ಶುರು ಆಯ್ತು ಅವು ಐಕ ಫುಲ್ ಕಾರಣ ರಮೇಶ್ ಶೆಟ್ಟಿಗಾರೆ ನಾ ಕತೆ ಆಯ್ತು ಏನ್ ಇತ್ತಲೇ ಪನ್ಪೆ ಅವು ಪಿಕ್ಚರ್ದ ಫುಲ್ ಕ್ರೆಡಿಟ್ ಅವು ಏತ್ ಸಕ್ಸಸ್ ಹಾಕೊಂಡು ಫುಲ್ ಕ್ರೆಡಿಟ್ ರಮೇಶ್ ಶೆಟ್ಟಿ ಗಾರಿಗೆ ಇತ್ತು ಆರ್ನೇ ಕತೆ ಆರ್ನೇ ಸ್ಕ್ರೀನ್ ಪ್ಲೇ ಆರ್ಲ DBC ಶೇಖರ್ ಚಂದ್ರಶೇಖರ್ ಬಂದಿಲ್ಲ ಆರ್ನ ಕಸಿನ್ ಬ್ರದರ್ ಆರ್ ಅಕ್ಕಳು 2 ಜನ ಸೇರಿದ್ದು ಸಂಭಾಷಣೆ ಬರ್ನಿ ಆ ಪಿಕ್ಚರ್ದ ಫುಲ್ ಕ್ರೆಡಿಟ್ ಯಾನ್ ಆರೆಗೆ ಕೊಡ್ತೀನಿ ಅಪ್ಪಗಂಡ ಈತೆ ನನ್ನ ನೆಕ್ಸ್ಟ್ ಕ್ವೆಶ್ಚನ್ ದಾದಿತ್ತು ನೀನು ಇನ್ಸ್ಪಿರೇಷನ್ ದಾದನ್ ಸೊ ಇರ್ನ ಬಾಲಿಡ್ ಆತಿನ ಕೆಲವು ಮೇಜರ್ ಇನ್ಸ್ಪಿರೇಷನ್ ಅದ ಸರ್ ಇರ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅದ್ ವರ್ಕ್ ಮಂತ ಅಂತಾರೆ ಇತ್ತೆ ಇರ್ನ ಸ್ವಂತ ಒಂಜಿ ಡೈರೆಕ್ಷನ್ ಮಂತ ಅಂತಾರೆ ಇದು ಶಾರ್ಟ್ ಫಿಲ್ಮ್ ಪೂರ ಡೈರೆಕ್ಟ್ ಮಂತ ಅಂತಾರ ಆಯ್ತ ಬಗ್ಗೆ ಒಂಜಿ ದಾದನ್ಲ ಯಾನ್ ಶಾರ್ಟ್ ಫಿಲ್ಮ್ ಮಂತಿತ್ತೆ ಏನ್ ಆಕ್ಚುಲಿ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅದು ವರ್ಕ್ ಮಂತಿನಿ ಪೂರ ಕೇರಳ ಮಲಯಾಳಂ ಫಿಲ್ಮ್ ಇಂಡಸ್ಟ್ರಿ ಕೆಲಸ ಮಂತುತ್ತೆ ಅವು ಆಯ್ತು ದುಂಬಿಲ ಒಂಜಿ ಕತೆ ಉಂಟು ದಾನ ಬಂದ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅದು ಬಂದಾಗ ಎಂಕೆನ್ನ ಮಾಮಣ್ಣೆ ಅಪ್ಪನ ಅಣ್ಣೆ ಮಲ್ಲ ಮಾಮಣ್ಣೆ ಪಿಕ್ಚರ್ ಇಡ್ತಾರೆ ಮಲಯಾಳಂ ಇಂಡಸ್ಟ್ರಿ ಆರು ಲಿರಿಕ್ಸ್ ರೈಟರ್ ಆದಿತ್ತಾರೆ ಮುಲ್ಪ ಎಂಚ ಚಿ ಉದಯಶಂಕರ್ ಇರ್ತಾರ ಆತೆ ಫೇಮಸ್ ಆರು ಪದ್ಮಶ್ರೀ ಅವಾರ್ಡ್ ಉಂಡ್ರು ಕೇರಳ ಸ್ಟೇಟ್ 5 ಟೈಮ್ ಅವು 5 6 ಅವ್ಳಿಗೆ ಓದಿದ್ದು 6 ಟೈಮ್ ಯಾವ್ದು ಸ್ಟೇಟ್ ಅವಾರ್ಡ್ ವಿನ್ನರ್ ಅವ್ರು ಮ್ಯೂಸಿಕ್ ಡೈರೆಕ್ಟರ್ ಆದಿತ್ತಾರೆ ಆಕ್ಟರ್ ಆದಿತ್ತಾರೆ ಲಿರಿಕ್ಸ್ ರೈಟರ್ ಆದ ಒಂಜಿ ಸಿನಿಮಾ ಡೈರೆಕ್ಟ್ ಮಾಡ್ತಾರೆ ಮಲ್ಟಿ ಮಸ್ತ್ ಟ್ಯಾಲೆಂಟೆಡ್ ಆರು ಡ್ರಾಮಾ ಫೀಲ್ಡ್ ಬತ್ತೀನಿ ಮಸ್ತ್ ಬಂಗ ಬತ್ತು ಸಿನಿಮಾ ಬಂದು ಪುದರ್ ಪಡಿನಾರು ಏನ್ ಆರ್ನ ಕೇರ್ ಆಫ್ ಆಕ್ಚುಲಿ ಸಿನಿಮಾ ಇಂಡಸ್ಟ್ರಿಗೆ ಬರ್ತೀನಿ ಆರ್ನ ತೂದು ಇನ್ಸ್ಪೈರ್ ಆದ ಆರ್ನ ಫ್ರೆಂಡ್ ಜಯರಾಜ್ ಬಂದಿದ್ರು ಆರ್ಲ 4 ಟೈಮ್ ನ್ಯಾಷನಲ್ ಅವಾರ್ಡ್ ವಿನ್ನರ್ ಆರ್ಲ ಸ್ಟೇಟ್ ಅವಾರ್ಡ್ಲ 4 ಸರ್ತಿ ಫಿಲ್ಮ್ ಫೇರ್ ಅವಾರ್ಡ್ ಅಂಚ ಮಸ್ತ್ ಆರ್ನ ಇಲ್ಲ ಅವಾರ್ಡ್ ಮಾತ್ರ ಉಂಡು ಅಂಚಿನ ಆರಡ ಜೊತೆ ಸೇರಿದು ಏನು ಅಸಿಸ್ಟೆಂಟ್ ಡೈರೆಕ್ಟರ್ ಮಂತಿದ್ದೆ ಬೊಕ್ಕ ಏನು ರೋಷನ್ ಆಂಡ್ರೂಸ್ ಅಂಚನೆ ಅಭಯ್ ಸಿಂಹ ಅನ್ನೋ ಜೊತೆ ಇದ್ದೆ ಬೊಕ್ಕ ಕಮಲ್ ಬಂದು ಅವರು ಸೀನಿಯರ್ ಡೈರೆಕ್ಟರ್ ಆರ್ನ ಅಕ್ಕಲ್ನ ಪೂರ ಜೊತೆ ವರ್ಕ್ ಮಂತಿದ್ದೆ ಅವೊಂದು ಎಕ್ಸ್ಪೀರಿಯನ್ಸ್ ಇತ್ತು ಅವೇ ಏನು ಬಾರಿ ಹೆಮ್ಮೆಡು ಪನ್ನುಲಿ ಮೋಹನ್ಲಾಲ್ ಮಮ್ಮೂಟಿ ದಿಲೀಪ್ ಪೃಥ್ವಿರಾಜ್ ಬೊಕ್ಕ ಅಂಕಲ್ನ ಆ ಒಂಜಿ ಜನರು ಮಸ್ತ್ ಆ ಮಾತ ನಿವಿನ್ ಪೋಳಿ ಇವರು ಮಾತ ಯಾನ್ ವರ್ಕ್ ಮಂತೆ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಸರಿ ಮಲಯಾಳಂ ಡೈರೆಕ್ಟರ್ ಪೂರ ಮಂದಿನುಂಡ ಇಜ್ಜಿ ಮಲಯಾಳಂ ಮಂತಿಜಿ ಸರಿ ಮಲಯಾಳಂ ಸ್ವಲ್ಪ ಅಂಚಿ ಇತ್ತಿತ್ತು ಪಣ ಫ್ಯಾಮಿಲಿ ಪೂರ ಒಂಜಿ ಬ್ಯಾಕ್ ಗ್ರೌಂಡ್ ಇತ್ತಿದ್ದು ಇರು ತುಳುಟು ಮೂವಿ ಮಂತರೆಗ ವೆಂಚ ಕನೆಕ್ಷನ್ ಈ ಶಾರ್ಟ್ ಫಿಲ್ಮ್ ಕತೆ ಮುಗ್ದು ಆಯ್ತು ಇದು ಆತಿಜಿ ಎಂಗ ಕ್ಯೂರಿಯಸ್ ಅಂಡ್ ಅವಳು ಉಂಡು ಆಕ್ಚುಲಿ ಅದು ದಾಯಿ ಅವಾಗ ಅವು ಮಾತು ಮಂತದ್ದು ಓಕೆ ಈ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಮನ್ಪುನಾಗ ಯಾನ್ ಒಂಜಿ ಶಬರಿಮಲೆ ಯಾತ್ರೆ ಯಾನೆಲ್ಲ ಅಪ್ಪಗ ಯಾನ್ ಆಕ್ಚುಲಿ ಯಾನ್ ಪುಟ್ಟು ದಿನ ಸುರತ್ಕಲ್ ಮಲ್ಪ ಕುಳಾಯಿ ಒಂಜಿ ಶೆಟ್ಟಿ ಐಸ್ ಕ್ರೀಮ್ ಉಂಡು ಇದು ಆಪೋಸಿಟ್ ಒಂಜಿ ದೇವಸ್ಥಾನ ಉಂಟು ಅಲ್ಪ ಒಂಜಿ ಬಾಡಿಗೆ ಇಲ್ಲದಿತ್ತ ಅಲ್ಪ ಅಮ್ಮೇರಿಗೆ ಅಲ್ಪ ಪಣಬೂರ್ ಹಾರ್ಬರ್ಡ್ ಕೆಲಸ ಇತ್ತು ನಾನು ಅಲ್ಪ ಆಕ್ಚುಲಿ ಪುಟ್ಟಿದ್ದೀನಿ ಆಯ್ತು ಬೊಕ್ಕ ಅಪ್ಪೆಗೆ ಮಂಜೇಶ್ವರಡು ಬಾರ್ಡರ್ ಮಂಜೇಶ್ವರಡು ಒಂಜಿ ಟೀಚರ್ ಸಂಸ್ಕೃತ ಟೀಚರ್ ಆದಿದ್ದಾರೆ ಸರಸ್ವತಿ ಆರ್ನ ಪುದೇರು ಅಂಕ್ಲ ಅಲ್ಪ ಅಪ್ಪಗ
ಆರೆಗ್ ಇದು ಕೈತಲಾಡು ಬಂದು ಎಂಕ್ಲು ಮಂಜೇಶ್ವರ ಶಿಫ್ಟ್ ಅವೇ ಉದ್ಯಾವರ ಮಾಡ ಅಂತ ಬಂದದ್ದು ಅಂಚನೆ ಮಾಡ ಅಂತ ಬರ್ತದೆ ಸಂತೋಷ್ ಮಾಡ. ಓಕೆ ಅಲ್ಪ ಬತ್ತು ಬೊಕ್ಕ ಎಂಕಲ್ನ ಒಂಜಿ ದಿನ ಯಾನ್ಲ ಒಂಜಿ ಎಂಕಲ್ನ ಫ್ರೆಂಡ್ಲ ಶಬರಿಮಲೆಗೆ ಪೋನಾಗ ಎಂಕಲ್ನ ಒಂಜಿ ಶಬರಿಮಲೆ ಯಾತ್ರೆಡು ಪರಿಚಯ ಆಯ್ನ ಒಂಜಿ ಜನೋಡರು ಗಣೇಶ್ ಶೆಟ್ಟಿ ಇಂದು ಬಂದು ಆರು ಮುಲ್ಪ ಅಪೂರ್ವ ಅಸೋಸಿಯೇಟ್ಸ್ ಒಂಜಿ ಬಿಲ್ಡರ್ ಆರು ಅಕ್ಲ ಜೊತೆಗೆ 4 ಫ್ರೆಂಡ್ಸ್ ಇತ್ತ ಆರ್ನ ಪರಿಚಯ ಅಂಡ್ ಆರ್ನ ಬಿಲ್ಡ್ ಬೇಗ ಆರ್ಲ ಒಂಜಿ ಹೊಂತೆ ಎನ್ಲಾರ್ಜ್ಮೆಂಟ್ ಪೇರು ಒಂಜಿ ಅಡ್ವರ್ಟೈಸ್ಮೆಂಟ್ ಬೋರ್ಡ್ ಅಂಡ್ ಅಂಚೆ ಯಾನು ಫಸ್ಟ್ ಒಂಜಿ ಡೈರೆಕ್ಷನ್ ಇದಾಡಿನ ಆರ್ನ ಈ ಕುಡ್ಲಡ್ ಗಣೇಶ್ ಶೆಟ್ಟರ್ನ ಅಪೂರ್ವ ಅಸೋಸಿಯೇಷನ್ ಅಂಚೆ ಒಂಜಿ ದಿನ ಮೂಜಿ ಆಡ್ ಫಿಲ್ಮ್ ಅಂತ ಅವು ಆ ಟೈಮ್ ಉಡು ಎಡ್ಡೆ ಮುಲ್ಪ ಒಂಜಿ ರೀಚ್ ಆತದ ಈತ್ ಸೋಷಿಯಲ್ ಮೀಡಿಯಾ ಇತ್ತಿಜಿ ಅಂಡ್ ಆ ಟೈಮ್ ಉಡು ಅವು ಒಂದ ರೀಚ್ ಆಯ್ನ ಬಾರಿ ಟಾಕ್ ಆತಂದ್ರೆ ಅವೇ ಫಸ್ಟ್ ಒಂಜಿ ಡೈರೆಕ್ಟರ್ ಅದು ಒಂಜಿ ಶಾರ್ಟ್ ಫಿಲ್ಮ್ ಅತ್ತು ಫಸ್ಟ್ ಆಡ್ ಫಿಲ್ಮ್. ಓಕೆ ಅವೆ ನೆಕ್ಸ್ಟ್ ಎನ್ನ ಕ್ವೆಶ್ಚನ್ ದಿಕ್ ಮಲಯಾಳಂದ ಒಂಚೂರು ಡೈಲಾಗ್ ಇತ್ತುದೀರು ಫಸ್ಟ್ ತುಳು ಮೂವಿ ಮನ್ಪರೆಗೆ ರೀಸನ್ ಆಕ್ಚುಲಿ ಏನು ಮಲಯಾಳಂ ಸಿನಿಮಾ ಮನ್ಪರೆ ಮಸ್ತ್ ಟ್ರೈ ಮಂತಿತ್ತೆ ಒಂಜಿ ಆರ್ಟಿಸ್ಟ್ ಇಡಬಹುದು ಅನ್ನ ಪುದರ್ ಪನ್ಪುಜಿ ಪಕ್ಕ ಬೋಡ್ಚಿ ಬಂದ ಅನ್ನ ಕೈ ತಲುಪೋದು ಯಾನ ಅಡ್ವಾನ್ಸ್ ಎಲ್ಲ ಪ್ರೊಡ್ಯೂಸರ್ ಅಡ್ವಾನ್ಸ್ ಎಲ್ಲ ಕೊರ್ದಾತಂದ್ರೆ ಅಂಡ ಒಂಜಿ ಆರ್ಟಿಸ್ಟ್ ಇದಾನೆ ಬಂಡ ಅಕ್ಲೆಗ್ ಒಂಜಿ ನ್ಯೂ ಫೇಸಿಗೆ ಒಂಜಿ ಡೈರೆಕ್ಟರ್ಗೆ ಕೊರ್ಪ ಒಂತೆ ಪೋಡಿ ಅಪ್ಪ ಅವಾಗ ಅಲ್ಪ ಆಲ್ರೆಡಿ ಎಸ್ಟಾಬ್ಲಿಷ್ ಆಯ್ನ ಡೈರೆಕ್ಟರ್ಸ್ ಬಂದಾಗ ಇಂಕಲ್ನ ಪ್ರಾಜೆಕ್ಟ್ ಪಿರವು ಪೋಂದಿತ್ತಂಡು ಅಂಚೆ ಪಿರವು ಪೋದು 2 ವರ್ಷ ಪೋಂಡು ಅಪಗ ಒಂತೆ ಬೇಜಾರ ಒಂದಿತ್ತಂಡು ಅಪಗ ಒಂಜಿ ಮಲೆ ಇದು ತುಳುಟು ಎಂಕಲ್ನ ಒಂಜಿ ಫ್ರೆಂಡ್ ಉಳ್ಳೇರು ಎಂಕಲ್ನ ಮಂಜೇಶ್ವರ ದಾರೆ ಜಯರಾಮ್ ಸ್ಯಾಕ್ಸಫೋನ್ ಪ್ಲೇಯರ್ ಆರೆ ಇಂಚ ಒಂಜಿ ತುಳುಟು ಒಂಜಿ ಪ್ರಾಜೆಕ್ಟ್ ಸಿನಿಮಾ ಮನ್ಪಿಗೆ ಯಾನೆ ಮ್ಯೂಸಿಕ್ ಬಂದಾರು ಪ್ರೊಡ್ಯೂಸರ್ ಪೂರ ಯಾನೆ ಮನ್ಪು ಅಂತ ಆರು ಬತ್ತಿತ್ತು ಅವಾಗ ಅಂಚ ಒಂಜಿ ಆತ್ ಮುಟ್ಟ ಯಾನ ಆರು ದುಂಬು ಫೋನ್ ಮನ್ಪುನಗಲ ಯಾನ ತುಳು ಬೋಡ ಮಲಯಾಳಂ ಮನ್ಪುಗ ಫಸ್ಟ್ ಮಲಯಾಳಂ ಮಲ್ಲ ಇಂಟ್ರೆಸ್ಟ್ ಇರುತ್ತೆ ಅವು ಒಂಜಿ ಇತ್ತು ಬೊಕ್ಕ ಓಕೆ ಎಂಚಲ ಅವು ಲೇಟ್ ಆಪುಂಟತೆ ತುಳುಟು ಮನ್ಪುಗ ಅಂದ್ ಬಂದು ಸ್ಟಾರ್ಟ್ ಆಗಿ ಆಯ್ನ ಒಂತೆ ದಿನ ಅವು ಶೂಟ್ಲ ಮಂತ ಲಕ್ಕಿ ಬಾಬು ಸಿನಿಮಾ ಅಂಡ್ ಅಪ್ಪಗ ಲಾಕ್ಡೌನ್ ಅಂಡ್ ಅವು ಅಂಚ ಬ್ಲಾಕ್ ಅಂಡ್ ತಿರ್ಗಾ ಎಂಕ್ಲು 0. ಓಕೆ ಲಾಕ್ಡೌನ್ ಇಲ್ಲಡ್ ಕುಲ್ನಾಗ ಪಿಕ್ಚರ್ ತೂಪುನ ಒಂಜಿ ಹ್ಯಾಬಿಟ್ ಇತ್ತು ಮಸ್ತ್ ಅಪಗ ಈ OTT ಇಜ್ಜಂಡು ಆ ಟೈಮ್ಡು ಯೂಟ್ಯೂಬ್ಡು ಮಸ್ತ್ ಪಿಕ್ಚರ್ ತೂಪುನ ಒಂಜಿ ಇದನ್ನ ಐಟ್ ಎಂಕಲ್ನ ಗುರುನ ಒಂಜಿ ಭಯಾನಗಂ ಒಂಜಿ ಪಿಕ್ಚರ್ ಮಲಯಾಳಂ ಫಿಲಿಮ್ ಭಯಾನಗಂ ಸಿನಿಮಾಡ್ ಆರು ಒಂಜಿ ಹೊಸತ್ತು ದಾನ ಒಂಜಿ ಟ್ರೈ ಮಂತಿತ್ತರು ಅವು ಸೆಕೆಂಡ್ ವರ್ಲ್ಡ್ ವಾರ್ ಬಗ್ಗೆ ಒಂಜಿ ಫಿಲಿಮ್ ಒಂಜಿ ಸೆಕೆಂಡ್ ವರ್ಲ್ಡ್ ವಾರ್ ಒಂಜಿ ಕತೆ ಪನ್ನಗ ಡೆಫಿನೆಟ್ ಆದ ಆ ಯುದ್ಧದ ಸೀನ್ ಡೆಫಿನೆಟ್ ಬೋರ್ಡು ಅವು ಶೂಟ್ ಮನ್ಪರೆ ಆಯ್ಜಂಡ ಒಂಜಿ ಟಿವಿ ಶಾರ್ಟ್ ಬೋರ್ಡು ಇಜಿಂದ ಸೌಂಡ್ ಆಂಡ್ ಬೋರ್ಡು ಅಂಡ್ ಆರು ಎಂಚಿನ ಬ್ರಿಲಿಯಂಟ್ ಆದ ದಾನಿ ಮಂತಿರು ಅಂಡ ಆ ಸೌಂಡ್ ದಾಲೆಜ್ ಅಂಡ ಆ ಸೆಕೆಂಡ್ ವರ್ಲ್ಡ್ ವಾರದ ಇಂಪ್ಯಾಕ್ಟ್ ಒಂಜಿ ಹಳ್ಳಿಗೆ ಎಂಚ ಇಂಪ್ಯಾಕ್ಟ್ ಹಾಪುಂಡು ಪಂದು ಒಂಜಿ ಅಂಚೆ ಒಂಜಿ ನರೇಶನ್ ಪಡೆದು ಬಾರಿ ಅವು 2 ದಿನ ಅವು ಹಾಂಟ್ ಅಂಡು ಬಾರಿ ಇಂಚಿನ ಟ್ರೈ ಮಾಡ್ತಾರೆ ಅವು ಸೂಪರ್ ಆಗ್ತದೆ ಅಂತ ಸೇಮ್ ಟೈಮ್ಡು ಈ ಕೊರೋನಾ ಲಾಕ್ಡೌನ್ ಆಂಡತೆ ಅಪ್ಪಗ ದುಂಬು ಬತ್ತಿನ ಒಂಜಿ ನ್ಯೂಸ್ ಇತ್ತು ಒಂಜಿ ಹಾಂಗ್ಕಾಂಗ್ ಒಂಜಿ ಕಪ್ಪಲ್ ಜಪಾನ್ಗೆ ಪೋಪನ ಅಲ್ಪ ಜಪಾನ್ ಈ ಶ್ರೀಶ್ವರ ಅಲ್ಪ ಪೋರ್ಟಡ್ ಈಗ ಕಪ್ಪಲ್ ಬತ್ತದ ಒಂಜಿ ಕ್ವಾರಂಟೈನ್ 15 ದಿನ ಕ್ವಾರಂಟೈನ್ ದಿನ ಕ್ವಾರಂಟೈನ್ ಒಂಜಿ ಆ ವರ್ಡ್ ಫಸ್ಟ್ ಕೇಂದ್ರ ಅಪ್ಪಗ ಗೊತ್ತಿಜಂಡು ಅವ ಕ್ವಾರಂಟೈನ್ 15 ದಿನ ಅಂಡ್ ಬೊಕ್ಕ ಅವು ಎಕ್ಸ್ಟೆಂಡ್ ಅಂಡ್ ಐಟ್ 9 ಜನ ತೀರ್ದು ಪೋಯಿರು ಐಟ್ ಒಂಜು ಜನ ಕೋಲ್ಕತ್ತಾದಾರು ಇರ್ತಿದ್ರು ಇಂಡಿಯಾದಾರು 6 ಅಲ್ಪ ಶೆಫ್ ಆತಿರ್ತಾರೆ ಅಡಿಗೆ ದಾಟ್ 6ನ ಮದ್ಮೆ ಫಿಕ್ಸ್ ಆತ 6ಗೆ ಊರಿಗೆ ಬರೋಡು 6ನ ಪ್ಲಾನ್ ಇತ್ತದ ದಾನೆ ಬಂಡ ಜಪಾನ್ ಅಲ್ಪ ತಿರ್ಗಾ ಕೋಲ್ಕತ್ತಾ ಬರೋಲಿಂದ ಅಂಡ್ ಅವು ಕ್ವಾರಂಟೈನ್ ಆದ 6ಗೆ ಬರ್ರೆ ಆ ಒಂದು 6 ಒಂಜಿ ವಿಡಿಯೋ ಮಂತದ ವೈರಲ್ ಮಾಡ್ಬಾರ ಎಂಬಸಿಗೆ ಮೋದಿ ಇದು ಅಪ್ಪಗ ಮೋದಿ ಇರ್ತಾರೆ ಪ್ರೈಮ್ ಮಿನಿಸ್ಟರ್ ಅಪ್ಪ 6ಗೆ ಪೂರ ಒಂಜಿ ಮೆಸೇಜ್ ಇಂಡಿಯನ್ ಪ್ರೈಮ್ ಮಾಡಿದ್ರು ಅಂಡ್ ಅವು ದಾಲ ಪ್ರಯೋಜನ ಇದೆ ಅದು ಕೊರೋನಾ ಆತಿಲ್ಲ ಸ್ಟ್ರಾಂಗ್ ಆದಿರ್ತದೆ
ಅವಾಗ ಆ ನ್ಯೂಸ್ ತೋದಿತ್ತು ಅವಾಗ ಎನ್ನ ಮನಸ್ಸಿಡಾಂಡ ಅಪ್ಪ ಕೊರೋನಾ ತೋಜಾ ಒಂಜಿ ಕೊರೋನಾ ಬಗ್ಗೆ ಪಿಕ್ಚರ್ ಮಾಡ್ಕೊಡು ಒಂದು ಅಂಚ ಎಂಕಲ್ನ ಇದು ಆ ಕತೆನೆ ಯಾನ್ ಆರ್ನ ಅಮ್ಮೇರು ಉಪ್ಪಿರುತ್ತೆ ಆರ್ನ ಮಗೆ ಆರ್ನ ಮದ್ಮೆ ಫಿಕ್ಸ್ ಆದ ಮುಲ್ಪ ಊರುಡು ಆರ್ನ ಅಮ್ಮೇರು ಮಗನ ಮದ್ಮೆಗೆ ಬೋಡಾದ ತಯಾರಿ ಪೂರ ಮಂತೊಂದು ಉಪ್ಪಿನಾಗ ಆರ್ನ ಒಂಜಿ ಪಾಯಿಂಟ್ ಆಫ್ ವ್ಯೂ ಈ ಕತೆ ಪನ್ಕನ ಅಂದು ಯೋಚನೆ ಜೀಟಿಗೆ ಶುರು ಅಂತ ಜೀಟಿಗೆ ರೈಟ್ ಯಾನ್ ಒಂಜಿ ಕತೆ ಒಂಜಿ ಬರೆ ಅವು ಅವಾಗ ಲಕ್ಕಿ ಬಾಬು ಪಿಕ್ಚರ್ ದ ರೈಟರ್ ಶಶಿರಾಜರಾಜ್ ಇರ್ತಾರೆ ಕಾವರು ಶಶಿ ಅಡ್ವೊಕೇಟ್ ಆರ್ಡ ಅಂದ್ ನಿಕ್ಲನ ಮಸ್ತ್ ಟ್ಯಾಲೆಂಟೆಡ್ ಮಲ್ಟಿ ಟ್ಯಾಲೆಂಟೆಡ್ ಪದ್ಯ ಊಲ ನಾಟಕ ಅಡ್ವೊಕೇಟ್ಲ ಚಾನ್ಸ್ ಜಂಚಾಯರ್ ಆರ್ಡ ಯಾನ್ ಅಲ್ಪ ಇದು ಜಸ್ಟ್ ಆರ್ನ ಒಂಜಿ ಮೇಲ್ ಮಂತದ್ದು ಆರಗೆ ಕೇಂದ್ರ ಎಂಚ ಉಂಟು ಮನ್ಪೊಲಿ ಅಂತ ಇದು ಎಡ್ಡ ಉಂಟು ಒಂದು ಆರು ಒಂಜಿ ಹುಮ್ಮಸ್ ಕೊರಿಯರು ಅಂಚ ಆರು ಬರಿಯರು ಅಂಜನೆ ಯಾನಪ್ಪಗ ಕೊಚ್ಚಿಂಡಿತ್ತೆ ಕುಡ್ಲಡು ಅಲ್ಪ ನಾವಿ ನನ್ನಡು ಫೋನ್ ಡೇ ಪಾತೆರ್ದು ಕತೆ ಪಂಡ ಅಂಚ ಅವು ಜೀಟಿಗೆ ಸುರ ಅಂಡ ಜೀಟಿಗೆ ಅವು ಮೇಟ್ ಕತೆ ಆಯ್ನಿ ಶೂಟ್ ಮಂತಿನಿ ಆಗಸ್ಟ್ ಅಕ್ಟೋಬರ್ ಆತಲೆ ಕ್ವಾರಂಟೈನ್ ಪೂರ ಆದ್ ಸೆಕೆಂಡ್ ಲಾಕ್ಡೌನ್ ಮತ್ತ ಅವು ಮಸ್ತ್ ಕತೆ ಅದು ಅವು ಬೊಕ ಸಿನಿಮಾ ಯಾನ್ ಅವು ಸ್ಟಾರ್ಟ್ ಮನ್ಪನಾಗ ಯಾನ್ ಇಂದು ಓ ಲ್ಯಾಂಗ್ವೇಜ್ ಬೋರ್ಡು ಅಂತ ಎಂದಿತ್ತೆ ಅವಾಗ ಅವು ಮಲಯಾಳಂ ಮನ್ಪೊಲಿತ್ತುಂಡು ಎಲ್ಲೆ ಬಜೆಟ್ ಪಿಕ್ಚರ್ ಐತೆ ಮನ್ಪೊಲಿತ್ತುಂಡು ಅಂಡ ಇಂಕ ಒಂಜಿ ಅಂಡು ಇಂದು ತುಳುಟೆ ಮನ್ಪೊಡು ಉಂದಂಡು ಯಾನ ಇಂಕಲ್ನ ಪುಟ್ಟದ ಊರ್ಡೆ ಒಂಜಿ ಸಿನಿಮಾ ಅನ್ಪಗ ಇಡೀ ವರ್ಲ್ಡ್ಗೆ ಎಫೆಕ್ಟ್ ಆಪುನ ಒಂಜಿ ವಿಷಯ ಕೊರೋನಾ ಇಂಕಲ್ನ ಪಿಕ್ಚರ್ ಒಂಜಿ ಸಿನಿಮಾ ರಂಗ ತೂಂಡ ಇಡೀ ವರ್ಲ್ಡ್ ಸಿನಿಮಾ ರಂಗಡು ತುಳು ಪಂಡ ಒಂಜಿ ಜಸ್ಟ್ ಒಂಜಿ ಬೊಟ್ಟು ಲುಕ್ ಅಂತು ಆತ ಇಲ್ಲಿ ಐತಿ ಅಂಡ್ ಎಲ್ಲೆಡ್ದು ಆತು ಮಲ್ಲ ಒಂಜಿ ಕೊರೋನಾದ ವಿಷಯದ ಬಗ್ಗೆ ಒಂದು ಸಿನಿಮಾ ದೆಪ್ಪಗ ಒಂದು ಅಂಚ ಐಡಿಯಾಡು ಇಂದು ಮಾತ ಆಯ್ನೆ ಅಂಚ ಅವು ಸಿನಿಮಾ ಅಂಡು ಮತ್ತೆ ಮುಗಿನಾಗ ಮಸ್ತ್ ಗಡ್ಡೆಟ್ಟಿ ಕೊರೋನಾದ ಬಗ್ಗೆ ಸಿನಿಮಾ ಅಂಡು ಅವ ನ್ಯಾಷನಲ್ ಪೋನಾಗ ಇಂಕ ಆಸೆಲ್ಲ ಇಜ್ಜಂಡು ಇದೊಂದು ಮಸ್ತ್ ಆತಂಡತಿ ಆ ಕೊರೋನಾ ವಿಷಯಕ್ಕೆ ಒಂಜಿ ಸಿನಿಮಾಗೆ ಅವಾರ್ಡ್ ಕೊರಲಿ ಅವು ಮಸ್ತ್ ಮಲ್ಲ ಡೈರೆಕ್ಟರ್ಸ್ ಪಿಕ್ಚರ್ ಇತ್ತು ಅಂಡ ಅವು ಅಲ್ಪ ಇಂಕಲ ಕೊರಗಜ್ಜನ ಕೋಲಕಟ್ಟನಾರ್ನ ಕತೆ ಪಂತ ತನಿ ಇದು ನವೀನ ಕತೆ ಇದು ಕ್ಯಾರೆಕ್ಟರ್ ಹಂಚ ಇತ್ತಂಡು ದನ ಕೊರಗಜ್ಜನ ದಯಟ ದನ ಐಕ್ ನ್ಯಾಷನಲ್ ಅವಾರ್ಡ್ ಬೋದು ಇತ್ತೆ ಸ್ಟೇಟ್ ಅವಾರ್ಡ್ ಆಕ್ಚುಲಿ ನಮ್ಮ ಈ ಮೂವಿಗ್ಲ ಅವಾರ್ಡ್ಸ್ ಮಸ್ತ್ ಬೈದಿನ ಪಿದಾಯಿಗೆ ಎಂಕಲ್ನ ಮಹಾಮಾಯಿ ದೇವರನ ಒಂಜಿ ಪಾತ್ರೆ ಕತೆ ಸರಿ ಇತ್ತೆ ಈ ಮೂವಿದ ನಮಕ್ ಕಾಸ್ಟಿಂಗ್ ಬಗ್ಗೆ ಬೊಕ ನಮ್ಮ ಶರತ್ ಲೋಹಿತಾಶ್ವ ಸರ್ ನೆಂಚ ಕಾಸ್ಟ್ ಮಾಡ್ತಾರೆ ನಮ್ಮ ರೂಪ ವರ್ಕಾಡಿ ಮ್ಯಾಮ್ ನಮ್ಮ ತುಳುನಾಡದ ಒಂಜಿ ಹೆಮ್ಮೆದ ಕಲಾವಿದೆ ನಮಕ್ ಒಂಜಿ ಬಾರಿ ಪೆರ್ಮೆ ಸೊ ಅರೆ ನೆಂಚ ಕಾಸ್ಟ್ ಮಾಡ್ತಾರೆ ಆಯ್ತ ಬಗ್ಗೆ ಒಂಜಿ ಅವೇ ಪಂಡದ ಜಮ್ಮು ಕಾಶ್ಮೀರ ಪ್ರೊಡ್ಯೂಸರ್ ಕತೆ ಬಂದಾಗ ಎಂಕಲ್ನ ಈ ಆಕ್ಚುಲಿ ಕತೆ ಇಟ್ಟು ಒಂಜಿ ಕೂಟು ಕುಟುಂಬದ ಒಂಜಿ ಯಜಮಾನ ಇರ್ಪೇರು ಭೋಜನ ಬಂದು ಭೋಜನಾಗ ಮೂಜಿ ಜೋಕ್ಲು ಐದು ಮಲ್ಲಾರು ದೀಪಕಣ್ಣನ ವೈಫ್ ರೂಪ ಅವು ಫಿಕ್ಸ್ ಆತಂಡು ಕ್ಯಾರೆಕ್ಟರ್ ಅವ್ರು ರೆಡ್ಡು ಜನ ಅಪ್ಪಗನ ಫಿಕ್ಸ್ ಎಂಕಲ ರಮೇಶ್ ಅಣ್ಣನಿಗೆಲ್ಲ ಅವು ರೈಟರ್ ಆರಿಗೆಲ್ಲ ರೆಡ್ಡು ಜನ ಗೊತ್ತಿತ್ತುಂಡು ಬೊಕ್ಕ ರೂಪ ವರ್ಕಾಡಿ ಎಂಕಲ್ನ ಮಸ್ತ್ ಮಾತಾಡ್ತಿ ಪಿಕ್ಚರ್ ಇತ್ತಿರು ಜೊತೆಗೆ ಇತ್ತಿರು ಬೊಕ್ಕ ರಡ್ನೆ ಕ್ಯಾರೆಕ್ಟರ್ ಭವಾನಿ ಬಂದು ಅವು ಇಳಾ ಬಿಟ್ಲ ಮಂತೀನಿ ಆರು ಎಂಕ್ ಪರಿಚಯ ಇಜ್ಜಂಡು ಈ ಎಂಕಲ್ನ ಸಂಭಾಷಣೆ ಬರೀತಾನೆ DBC ಶೇಖರ್ ತುರು ಆರು ಇನ್ನಾಯರು ಬೊಕ್ಕ ಆ ಇಲ್ಲಗ ಬರ್ಪುನ ಸೊಸೆ ಅವ್ರ ಮೇನ್ ಕ್ಯಾರೆಕ್ಟರ್ ದೇವಿ ಅವ್ರು ನಾನೇನು ಬಂದು ಕ್ಯಾರೆಕ್ಟರ್ ಹೋದರು ಅವು ದೇವಿ ನಾಯರು ಬಂದು ಎಂಕಲ್ನ ಮಲಯಾಳಂ ಒಂಜಿ ಆಕ್ಟ್ರೆಸ್ ಇತ್ತಿರು ದುಂಬುದ ಜಲಜಾ ಬಂದು ಅವ್ರ ಮಮ್ಮುಟಿ ಮೋಹನ್ಲಾಲ್ ಅವ್ರ ಜೊತೆ ಮತ್ತೆ ಆ ಟೈಮ್ ಮಂತಿತ್ತಿರು ಆರ್ನ ಮಗಲ್ಲಿ ನಾನು ಆಕ್ಚುಲಿ ಮೀಟ್ ಆದಿತ್ತು ಎರಡು ಸರ್ತಿ ಫ್ಯಾಮಿಲಿ ಮೀಟಿಂಗ್ ಅಲ್ಪ ಅಪ್ಪಗ ಇಂಕಲ್ ನಾನಿ ಕ್ಯಾರೆಕ್ಟರ್ಗೆ ಆರು ಕ್ಯಾರೆಕ್ಟರ್ ಸೂಟ್ ಅವಂದಿತ್ತಿರು ಒಂಜಿ IT ಪ್ರೊಫೆಷನ್ 2K ಕಿಟ್ ಆ ಒಂಜಿ ಮದ್ಮೆ ಆಯ್ನ ಏಜ್ ಅವು ದಾನ ಆರು ಕರೆಕ್ಟ್ ಆಯ್ತು ಆರ್ನ ಒಂಜಿ ವಿಡಿಯೋ ಎಂಕಲ್ನ ಆಡಿಷನ್ ಮಂತದ ಎಂಕಲ್ ರೈಟರ್ ಪೂರ ಸೇರ್ದ ಓಕೆ ಮಂತಿತ್ತ ಅವಲ ಏನ್ ಪಂದಿತ್ತ ಪ್ರೊಡ್ಯೂಸರ್ಡ ಅವಾಗ ಆರು ಓಕೆ ಇಂದು ಓಕೆ ಭೋಜನ್ ನೇರ್ ಮನ್ಪುನಿಗಿಂಡಿರಿ ಅಪ್ಪ ಆಕ್ಚುಲಿ ಎಂಕಲ್ಗೆ ಭೋಜನ್ನ ಕ್ಯಾರೆಕ್ಟರ್ಗೆ ಆರು ಎಂಕಲ್ನ ಒಂಜಿ ಪರ್ಸನಾಲಿಟಿ ಬೋಡು
ಅವ್ ಮಾತು ಊರ್ದಕ್ಲು ಫುಲ್ ಮರ್ಯಾದೆ ಕೊರ್ಪು ನಂಚಿನ ಒಂಜಿ ಪರ್ಸನಾಲಿಟಿ ಬೋಡು ಫುಲ್ ಕುಟುಂಬನೇ ಆಧಾರ್ ಬೋಡು ಪೋಡಿನ ಅವು ಮಾತಿತ್ತಂಡ ಅವಾಗ ತುಳುಟ್ ಎಂಕ್ಲು ನಾಡ್ದು ಅಂಚಿನ ಒಂಜಿ ಆರ್ಟಿಸ್ಟ್ ಎಂಕ್ಲನ ದಾನ ಎಂಕ್ಲ ಕೊರತೆ ಆದು ಪಾಂಡ ಅಂಚಿನ ಒಂಜಿ ಕ್ಯಾರೆಕ್ಟರ್ ಎಂಕ್ಲು ತಿಗ್ಗಿಸಿ ಅವಾಗ ಇಂಚಿ ಆಲೋಚನೆ ಬಂತದ್ದು ಎಂಕ್ಲು ಶರತ್ ಲೋಹಿತ ಅಶ್ವ ಅಂತ ಬಂದ ಎಂಕ್ಲು 2 ಜನ ಒಂಜಿ ಆಪ್ಷನ್ ಉಂಟು ಅಂಡ ಶರತ್ ಲೋಹಿತ ಅಶ್ವ ಮಲ್ಲ ಆಕ್ಟರ್ ಮಸ್ತ್ ಪಿಕ್ಚರ್ ಸೌತ್ ಇಂಡಿಯನ್ ಪಿಕ್ಚರ್ ಹಿಂದಿ ಪಿಕ್ಚರ್ ಮಾತ ಪಾಡ್ಲೇರು ಎಂಕ್ಲನ ಬಜೆಟ್ಲ ಅವು ಆತ ಬಜೆಟ್ ಇಜ್ಜಂಡು ಅವು ಒಂಜಿ ಉಂಡು ಒಂದು ಎಂಕ್ ಗೊತ್ತಿತ್ತು ಎಂಕ್ಲು ಮನಸ್ಸಿಟ್ಟಿತ್ತು ಅವಾಗ ಎಂಕ್ಲು ಸಾರಡ ಪಂಡ ಇಂಚೆ ಸರ್ ಶರತ್ ಲೋಹಿತ ಅಶ್ವ ಬಂದು ಆರ್ಟಿಸ್ಟ್ ಉಳ್ಳೇರು ಅದು ಗೊತ್ತಿಜ್ಜೆ ಎಂಚ ಆಪುಂಡು ಉಂಡು ಅವಾಗ 6 ಆಯ್ತು ದಾನ ಕಾಕತಾಳೆ ಬಂದ್ಪುನ 6 ಆಕ್ಚುಲಿ ಪಿಕ್ಚರ್ ತೂಪನ ಇರುತ್ತೆ ಪ್ರೊಡ್ಯೂಸರ್ 6ಗೆ ಆಯ್ತು ಒಂಜಿ ವಾರ ತುಂಬು 6ನೇ ನಾನು ಒಂದು ಪಿಕ್ಚರ್ಗೆಲ್ಲ ತಂದು ಓದಿತ್ತೆ ಬ್ಯಾಂಗ್ಳೂರು ಸಪ್ತ ಸಾಗರದ ಆಚೆ ಆಯ್ತು ಶರತ್ ಲೋಹಿತ ಸೆಕೆಂಡ್ ಹಾಫ್ ಒಂಜಿ ಜೈಲ್ಡ್ ಸೀಕ್ವೆನ್ಸ್ ಬರ್ಪೇರು ಅವಾಗ 6ಗೆ ಅವು ಪನ್ನಗ ಕರೆಕ್ಟ್ ಅಂಡ್ ಅವರು ಕರೆಕ್ಟ್ ಸರಿ ಆಗ್ತದೆ ಅವರು ಕರೆಕ್ಟ್ ಆಗ್ತದೆ ಅವರ ಧ್ವನಿ ಎತ್ತರ ಅದು ಭೋಜನ ಕರೆಕ್ಟ್ ಆಗ್ತಾರೆ ಇವಾಗ ಅಂಚೆ ಓಕೆ ಭೋಜನ ಹಾಗೆ ಪಂಡ ಭೋಜನ ಕರೆಕ್ಟ್ ಸರ್ ಅಂಡ್ ಬಜೆಟ್ ಏತ್ ಅಪ್ನ ಗೊತ್ತಿಜ್ಜಿ ಅಂಡ ಕೇನ್ ತೂಪೆ ಸರ್ ಯಾನ್ ಒಂಜಿ ಪಿಕ್ಚರ್ ಯಾನ್ 6ನ ಜೊತೆ ವರ್ಕ್ ಮಂತಿತ್ತೆ ದುಂಬು ಎಕಡೆ ಬಂದೈತೆ ಅಭಯ್ ಸಿಂಹ ಡೈರೆಕ್ಟರ್ 6ನ ಜೊತೆ ಒಂಜಿ ಶಿಕಾರಿ ಪಣದ ಮಲ್ಟಿ ಲ್ಯಾಂಗ್ವೇಜ್ ಸಿನಿಮಾ ಕನ್ನಡ ಮಲಯಾಳಂ ಒಂಜಿ ಮಮ್ಮೂಟಿ ಸರ್ ಮೇನ್ ಅದು ಗೊತ್ತಿತ್ತಾರೆ ಐಟ್ ಮಂತಿತ್ತಾರೆ ಬೇರೆ ಓಕೆ ಜಸ್ಟ್ ಒಂಜಿ ಪಿಕ್ಚರ್ದು ಪರಿಚಯ ಉಂಟು ಅವು ಇಷ್ಟು ಮಸ್ತ್ ವರ್ಷ ಉಂಟು ಅಂಡ್ಲ ಕೇನ್ ತೂಕ ಅನ್ಕೊಂಡು ಅವಾಗ ನನ್ನ ನಂಬರ್ ಒಂಜಿ ಕಲೆಕ್ಟ್ ಮಂತದ್ದು ಆರಿಗೆ ಫೋನ್ ಮಂತಿದ್ದೆ ಕೂಡ್ಲಕ್ಕೆ ಬಂದಾಗ ಅವಾಗ ಅವ್ರು ದಾನ ಇಂಕ್ಲನ ಚಾನ್ಸ್ ಆರು ಅವಾಗ ಕುಂಬ್ಳೇಡು ಅಲ್ಪ ಶೂಟಿಂಗ್ ಆಗ್ತಿತ್ತು ಆಗ ಅವ್ರು ಬಂದರು ಸರ್ ನೀವು ಬೆಂಗಳೂರು ಬರಬೇಡಿ ನಾನು ಕುಂಬ್ಳೆಯಲ್ಲಿದ್ದೇನೆ ಇಲ್ಲಿಗೆ ಬನ್ನಿ ನಾನು ಅವಾಗ ಏನು ಪಂಪಲ್ಲಿದ್ದೆ ಮಂಜೇಶ್ವರ ಪೋಯರೆ ನಾನು ಈಗಲೇ ಬರ್ತೇನೆ ಅಲ್ಪ ದಿವಸದಿಂದ ಅಲ್ಪ ಬೋದಿತ್ತೆ ಅಲ್ಪ ಪೋನಾಗ ಕಾಮಿಡಿ ದಾನ ಬಂಡ ಅಲ್ಪ ಆರು ಶೂಟಿಂಗ್ ಮುಗ್ತದೆ ಆರ್ನ ರೂಮಿಗೆ ಬರ್ತಿರ್ತಾರೆ ರೂಮ್ ಇದ್ರೆ ಒಂಜಿ ಕ್ಯಾರವಾನ್ ಇತ್ತು ಅಪ್ಪ ಏನು ಏನು ಕ್ಯಾರವಾನ್ ಅವು ಶರತ್ ಲೋಹಿತ ಸರ್ನ ಬಂಡೇರು ಅವಾಗ ಅವ್ರು ಕ್ಯಾರವಾನ್ ಬೋಡು ಐದು ಬಜೆಟ್ ಇಜ್ಜಿ ಓಕೆ ನೆಕ್ಸ್ಟ್ ರೂಮ್ ಹೋದಾಗ ಅವು ಸೂಟ್ ರೂಮ್ ಅಲ್ಪ ಒಂಜಿ ಸ್ಟಾರ್ ಹೋಟೆಲ್ ಇತ್ತನೆಟ್ಟು ಕಾಸರೋಡು ಇತ್ತಿಟ್ಟು ಮಲ್ಲ ಹೋಟೆಲ್ ಅಟ್ ಒಂಜಿ ಸೂಟ್ ರೂಮ್ ರೂಮ್ ತೂನಗನೆ ಎಂಕ್ಲಿಗೆ ಅವಲ ಅಂಡ ಎಂಕ್ ಬಜೆಟ್ ಇಜ್ಜಿ ತನಬಂಡ ಅವು ಚಾನ್ಸೇ ಇಜ್ಜಿ ಬೊಕ್ಕ ಆರಿಗೆ ಫೋನ್ ಮಂತ ಆತಂಡು ಓಕೆ ಇಂಚಿನಲ್ಲಿ ಆಡು ಮೀಟ್ ಆವಡತ್ತೆ ಅಂಚೆ ಆರ್ನ ಪೋದು ಮೀಟ್ ಆಯೆ ಅವ್ರು ವಾರಿ ಕಂಫರ್ಟೆಡ್ ಅಂತ ತಮಾಷೆ ಅದು ಜಿಟ್ ಇದು ಶಿಕಾರಿದ ಕತೆ ಪೂರ ಬಣ್ಣದ ಒಂಚೆ ರಿಲ್ಯಾಕ್ಸ್ ಆಡು ಅವ್ರು ಕತೆ ಪಂಡ್ರೆ ಟಾನ್ ಪಂಡ್ರೆ ಅವಾಗ ಎನ್ನ ಮನಸ್ಸು ದಾಲ ವರ್ಕ್ ಆಗುನ ವೇಳೆ ಗ್ಯಾರಂಟಿ ಆವಂದು ಆಂಡಲ್ಲ ಪೋಯಿನೈಕು ಒಂಜಿ ಕತೆ ಪಣ್ಣುಡದಿ ಆಕೆ ಅಂಚಿ ಯಾರು ದಾನ ಒಂಜಿ ಅರ್ಧಂಬರ್ಧ ಅದು ಅಂಜೆ ಕತೆ ಪಂಡೆ ಅಂಡ್ ಆ ಕತೆ ಯಾರಿಗೆ ಬಾರಿ ಖುಷಿ ಅಂತೆ ದಾನ ಅವಾಗ ಅವ್ರು ಓಕೆ ಇನ್ನು ಮಾಡುವ ಅಂತ ಹೇಳಿದ್ರು ಅಂಚೆ ಬಂದಿರು ಅವಾಗ ಯಾನು ಅಂತ ಡೌಟ್ ಅಂಡು ಎಸ್ ಇಲ್ಲ ಸರ್ 1-2-3 ಕಂಡೀಷನ್ಸ್ ಇದೆ ಇಲ್ಲ ಏನು ಕಂಡೀಷನ್ ಇದು ನಮಗೆ ಈ ತರ ಸೂಟ್ ರೂಮ್ ಕೊಡ್ಲಿಕ್ಕೆ ಆಗಲ್ಲ ಸರ್ ಯಾಕೆ ಇಲ್ಲ ಅಲ್ಲಿ ಅಂತ ರೂಮ್ ಇಲ್ಲ ಸರ್ ಬಜೆಟು ಇಲ್ಲ ಮತ್ತೆ ಕ್ಯಾರವನ್ ಆಗಲ್ಲ ಕ್ಯಾರವನ್ ಪೋಪಿಜ ಇಲ್ಲ ಸರ್ ಕ್ಯಾರವನಿಗೂ ಬಜೆಟ್ ಇಲ್ಲ ಆರು ತೆಲುಗು ತಂದಿರ್ತಾರೆ ಓಕೆ ನಿಮ್ಮ 3ನೇ ಕಂಡೀಷನ್ ಏನು ಅಂತ ಹೇಳಿ ಸರ್ ನಿಮಗೆ ಒಂದು ದಿವಸಕ್ಕೆ ಇಷ್ಟಿಷ್ಟು ಸಂಬಳ ಅಂತ ನಾನು ಕೇಳಿ ತಿಳ್ಕೊಂಡಿದ್ದೇನೆ ಆದರೆ ನಮಗೆ 15 ದಿವಸ ಬೇಕು ಸರ್ ನೀವು ನಮಗೆ ಆ ಒಂದು ದಿವಸ ಸಂಬಳ ಕೊಡ್ಲಿಕ್ಕೂ ಕಷ್ಟ ಆಗುತ್ತೆ ನೀವು ಆದ್ರೆ ನೀವು ಬರಬೇಕು ಆಗ ಅವರು ಬಾರಿ ತೆಲ್ತಂದು ಇಜ್ಜಿ ನನಗೆ ಕ್ಯಾರೆಕ್ಟ್ರೆ ಬಾರಿ ಇಷ್ಟ ಆಯ್ತು ನೀವು ಬರ್ಪೆ ಕಾಸದ್ ಬರೋ ಪಕ್ಕ ಪಾತಿರ್ಗ ಬಂದ್ರೆ ಅಂಚ ಆರು ಇನ್ನಾಗಿನಿ ಮಸ್ತ್ ಬಾರಿ ಖುಷಿ ಆಯ್ತು ಇಂದು ಈ ತರನ ಆಕ್ಚುಲಿ ಇರ್ ಪನ್ನಾಗ ನೀ ತುಳು ಚೂರ್ ಚೂರ್ ಗೊತ್ತು ನೊಂದು ಇರ್ ಫಸ್ಟ್ ಪಂಡ ಬಟ್ ಇದು ಶೋಕು ಗೊತ್ತಿತ್ತು ನಾ ಏತಿಲ್ಲ ಜೆಡ್ಡನೆ ಪಾತಿರಿ ಅದೊಂದು ಇಜ್ಜಿ ಸೊ ನಮ್ಮ ನೆಕ್ಸ್ಟ್ ಅಬೆ ಈ ತೀರ್ ಪಂಡತೆ ಲೋಹಿತಾಶ್ವ ಸರ್ ಅರ್ಡನೆ ಪಾತಿರಗುಲ್ಲ ಸೊ ಅರೆ ನಮ್ಮ ವೆಲ್ಕಮ್ ಅಂತ ಗ್ಯಾರಂಟಿ ಆರೆಗ್ ಮಸ್ತ್ ಪಾತಿರ್ಪು ಆರು ಪಿಕ್ಚರ್ ತೂದು ಬಾರಿ ಎಕ್ಸೈಟೆಡ್ ಆದಿತ್ತು ಆರ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ಪೂರ ಬತ್ತು ಬ್ಯಾಂಗ್ಳೂರ್ ಫಿಲ್ಮ್ ಫೆಸ್ಟಿವಲ್ ತೂದಿರ್ತಾರೆ ಆರು ಮಸ್ತ್ ಎನ್ನೋಡದೆಲ್ಲ ಬಾರಿ ಉಮೇದ್ರ ಆರು ಡೆಫಿನೆಟ್ ಆರಿಗೆ ಮಸ್ತ್ ಪಾತಿರ್ಪು
ಆರು ತುಳುಗು ಒತ್ತಿ ಕನ್ನಡ ಓಕೆ ಓಕೆ ಸೊ ನಮ್ಮೊಟ್ಟಿಗೆ ಈತ್ ಪೋರ್ತಿತ್ತು ಪೊರ್ಲುಡು ಪಾತಿರ್ದು ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲಂಜಿ ಮೇ ಒರಂಬಗ್ ಸಿನಿಮಾ ನಿಕ್ಲ ರಿಲೀಸ್ ಆವೊಂದು ಐಕ್ಲ ಆಲ್ ದ ಬೆಸ್ಟ್ ಪನ್ನೊಂದು ಥ್ಯಾಂಕ್ ಯು ಸೊ ಖಂಡಿತ ಮಾತ್ರಲ್ಲ ಬಂದು ತೂಡು ಅವಾರ್ಡ್ ಬತ್ತಂಡು ಬಂದದ ಈ ಪಿಕ್ಚರ್ನ ತೂವೊಂದು ಉಪ್ಪೆರ ಬೆಲ್ಲಿ ಓಕೆ ಮಸ್ತ್ ಎಡ್ಡ ಪಿಕ್ಚರ್ ಡೆಫಿನೆಟ್ಲಿ ಬ್ಯಾಂಗ್ಳೂರ್ ಫಿಲ್ಮ್ ಫೆಸ್ಟಿವಲ್ ಆದ ಮಸ್ತ್ ಪೊಗೇರ ಪಡ್ತಿನ ಸಿನಿಮಾ ಈರ್ ಬತ್ ತೂಲೆ ನಿಖಿಲ್ ಬತ್ ತೂಲೆ ಡೆಫಿನೆಟಾ ಈರಿಗೆ ಇಷ್ಟ ಅವು ಇಷ್ಟ ಆಯ್ಡೆ ಎನ್ನಡ ಪನ್ಲೆ ಇಷ್ಟ ಹ್ಯಾಂಡಲ್ ಇಷ್ಟ ಆಯ್ಜಿ ಗ್ಯಾರಂಟಿ ಥ್ಯಾಂಕ್ ಯು ಸೊ ಮಚ್ ಓಕೆ ಥ್ಯಾಂಕ್ ಯು ಮಾಮೂಡ್ದಾದಿ ಇಲ್ಲೇ ಸ್ವರ್ಗ. ಸೀತೆಗೆ ಶ್ರೀ ರಘುನಾಥ ಚಂದ್ರಮಗೆ ಭೂತಳ ಜಾತಿಗೆ ಭುವನಾಧಿಪಗೆ ಏತೆ ಬಂಗಾಂಡಲ ಮಡಿ ಬುಡ್ರೆ ಬಲ್ಲಿ ಪನ್ಪಿನ ಅರನ ಆದರ್ಶ. ಪೊಣ್ಣು ಜೋಕುಲು ಓದ್ದಿರೆ ಬಲ್ಲಿ ಪಂಪು ನಕ್ಲಿಗೆ ಯಾನ್ ಶಾಪನೆ ಕುರುಪಣೆ. ಆರು ಎನ್ನನು ಮಗಳೇ ಬಂದು ಬಾಯಿನೆಲಿಕ್ಕೆಲೆಪ್ಪುನಗ ಎನ್ನ ಪೊಪ್ಪನೆ ಎನ್ನ ಕಣ್ಣೆದುರು ಬತ್ತಿಲೆ ಕಾಪುಂಡು. ಎಲ್ಲಿ ಸ್ತ್ರೀಯರನ್ನು ಗೌರವಿಸಲಾಗುತ್ತದೆಯೋ ಅಲ್ಲಿ ದೇವತೆಗಳು ಪ್ರಸನ್ನರಾಗುತ್ತಾರೆ.